ಒಂಜಿ ಪದಂಗಿ ಗಸಿ ಮಲ್ಪುಗ ಒಂದೊಂಜಿ ರಿಕ್ವೆಸ್ಟ್ ಬೈದಿನ ರೆಸಿಪಿ. ಹಲೋ ಬಂದುಲೆ ನಿಗಲೆ ಮಾತೆರೆಗ್ಲ ಅಮೂಲ್ಯ ಕಟೀಲ್ ಪಾಕಶಾಲೆಗೆ ಸ್ವಾಗತ. ಯಾನೊಂಜಿ ಮೂಡೆದ ರೆಸಿಪಿ ಮಲ್ತಿತ್ತೆ ಅವು ಆಂಡ ನೆತ್ತ ಇಟ್ಟು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡ್ಬೇಕ ಲಿಂಕ್ ನಿಗಲ್ ಮಾತೆರ್ಲ ತೂಲೆ ಆನಿಯಾನು ಪದಂಗಿ ಗಸಿ ಮಲ್ತಿತ್ತೆ ಆಂಡ ಅವು ಎಂಚ ಮಲ್ಪುನೊಂದು ಏನು ಪಂದು ಕೊರುದು ಇತ್ತಿಜಿ ಅವೇನು ತೂದು ಎಂಕ್ ರೇವತಿ ಬಂಗೇರ ಪನ್ಪಿನಾರು ಇರ್ ಪದಂಗಿ ಗಸಿ ಎಂಚ ಮಲ್ಪುನ ಅವು ಒಂಜಿ ಪಾಡೋಡು ಒಂದು ಪಂದಿತ್ತೀರಿ ಐಕಾಸ್ರದೆ ನಾನು ಈ ರೆಸಿಪಿ ಮಲ್ತದೀನಿ ತೋಜ ಒಂದಿಲ್ಲ ಅಂಚನೆ ಸುಮಾರು ರಿಕ್ವೆಸ್ಟ್ ಬೈದಿನ ರೆಸಿಪಿಲು ಉಲ್ಲ ಆ ಲೀಸ್ಟ್ ಎಂಡ ಉಂಡು ಏನು ಲೇಟ್ ಆಂಡಲ್ಲ ನಾನು ಅವೇನೇ ಪೂರ ಪಾಡುಗ ಅಂದು ಉಲ್ಲೆ ಅಂಚನೆ ಕಮೆಂಟ್ಸ್ ಇಡ್ಲ ಕೆಲವು ಸರ್ತಿ ಎಂಕ್ ನಿಗಲೆ ರಿಪ್ಲೈ ಮಲ್ಪನ ಒಂಚೂರು ಲೇಟ್ ಆಂಡಲ್ಲ ಮಾತೆರ್ನ ಕಮೆಂಟ್ಸ್ಗೆ ನಾನು ರಿಪ್ಲೈ ನಿಗಲೆ ಕೊರ್ಪೆ ಕೆಲವು ಎಂಕ್ ಅರ್ಥ ಆಪುಜಿ ಐ ಕ್ಯಾನ್ ಕ್ವಶನ್ ಮಾರ್ಕ್ ಪಾಡ್ದು ಕಡಪಡೊಂದಿಲ್ಲ ನಿಗಲೆ ಪಿರ ನಿಗುಲ ಕರೆಕ್ಟ್ ಮಂತ್ ದಾದ ಅಂತ ಬಂದು ಎಂಕ್ ತೆರಿಪಾಯಡ ಐ ಕ್ಯಾನ್ ಪಿರ ರಿಪ್ಲೈ ಕೊರ್ರೆ ಅನ್ ರೆಡಿ ಉಲ್ಲ ಅಂಚನೆ ನಂಬರ್ ಕೆಲವರು ಕೇನೊಂದುಲ್ಲೇರು ಯಾನು ಕೆಲವು ಸರ್ತಿ ಮರ್ದದ ವಿಷಯಗೂ ನಿಗುಲು ಎಂಕ್ ಕಾಲ್ ಮಂತ್ ಪಾತಿರೋಡೆ ಹಾಪುಡು ಅಂಚ ಯಾನು ಕೆಲವು ಜನಕ್ಕೆ ನಿಗಲ ನಂಬರ್ ಕೊರ್ಲಿ ಯಾನೇ ನಿಗಲೆ ಕಾಲ್ ಮಲ್ಪೆ ಬಂದು ಅಗಲೆಗೂ ಕಾಲ್ ಮಲ್ದೆ ಅಂಚ ನಿಗಲೆಗ್ ಮಿನಿ ಎಂಡ ಪಾತಿರೋಡುಂದೇ ಇತ್ತಂಡ ನಿಗಲ ನಂಬರ್ ಎಂಕ್ ಕೊರ್ಲಿ ಯಾನೇ ನಿಗಲೆ ಕಾಲ್ ಮಲ್ಪೆ ಅವಳ ಮರ್ದದ ಮಾತಂದಾಂಡ ಕೆಲವರಿಗೆ ಗೊತ್ತುಪ್ಪುಜಿ ಐಕಾಸ್ರದೆ ಅನ್ ಖಂಡಿತವಾದ್ಲ ಕಾಲ್ ಮಲ್ಪುವೆ ಇತ್ತ ನಮ್ಮ ಪದಂಗಿ ಗಸಿ ಎಂಚ ಮಲ್ಪೊಂದು ತೂಕ ಸುರು ನಮ್ಮ ಪದಂಗಿ ಬೇಯರ ನೀರು ಕೊದ್ದೆರ ದೀಕ ಮೂಲ್ ಬೇಯ್ಪಿಲಕ್ಕನೆ ಅವ್ಲು ನಂಗೆ ಮಸಾಲೆ ರೆಡಿ ಮಲ್ಪರೆ ಹಾಕೊಂಡು ಬೊಕ್ಕ ಪದಂಗಿ ಬೇಯರಲ್ಲ ಇಂಚಿನ ಅಗೇಲದ ಬಾಜನ ದೆತ್ತೋ ನೋಡು ತುಳಿತ ನೀರು ಪಾಡೊಂಡೇನು ಅಗೇಲದ ಬಾಜನ ದೆತ್ತೊಂಡಾಡ ನಮ್ಮ ಪದಂಗಿ ಒಂಥರ ಬಿಜಿಕ್ಕಾಪುಚಿ ಪನ ಹದೋಟು ಲಾಯ್ಕ್ ಬೀಪುಂಡು ಇಜಿಡ ನಮ್ಮ ಒಂದು ಅಗೇಲದಗೆ ತೊಂಜಡ ಅವು ಮೋಪನಗನೆ ಪದಂಗಿ ಒಂದಂ ಪುಡಿ ಪುಡಿ ಹಾಪುಂಡು ಒಂದು ನೀರು ಕೊದ್ದಾಡು ಇದಕ್ಕೆ ಈನ ಮಾತ ಪಾಡ್ರೆಂಡು ಪನ್ಪೇನು ಅರ್ಧ ಕಿಲೋ ಪದಂಗಿಗೆ ತೊಂದೇನು ಕೋಡೆ ಮಧ್ಯಾಹ್ನವೇನೊಂಜಿ 2-3 ಸರ್ತಿ ದೆಕ್ಕದು ಮಧ್ಯಾಹ್ನನೇ ನನೆ ಪರೆ ಪಾಡ್ದೆ ರಾತ್ರಿಡ್ ಒಂಜಿ ಕುಂಟುಗು ಪಾಡ್ದು ಕಟದು ದಿದುತ್ತೆ ಇನ್ನು ತುಲೆ ಈತು ಮುಂಗೆ ಬೈದು ನಾವು ಜಾಸ್ತಿ ಮುಂಗೆ ಬರ್ರೆ ಬಲ್ಲಿ ತುಲೆ ಈತಿತ್ತೇ ಬರೋಡು ಜಾಸ್ತಿ ಮುಂಗೆ ಬತ್ತಂಡ ಆಯ್ತಾ ವಿಟಮಿನ್ ಪೋಕೊಂಡು ಏಪಲ ಜಸ್ಟ್ ಈತಿ ಬರೋಡು ಚೂರು ಅಂಚ ಅರ್ಧ ಕಿಲೋಗೆ ತಂದೆ ಪದಂಗಿ ಅಂಚನೆ ಮೂಲು ಒಂಜಿ 5 ಟೊಮೆಟೊಗೆ ತಂದೇನು ಬೊಕ್ಕ ಮೂಜಿ ನೀರುಳ್ಳಿ ಒನ್ನ ಮಲ್ಲ ರಡ್ಡು ನೀರುಳ್ಳಿ ಹದಾತ ಒಂಜಿ ನೀರುಳ್ಳಿ ಕಟ್ಟು ಮಲ್ತೆಗೆ ತಂದೆ ರುಚಿಗೆ ಉಪ್ಪು ಇದನಿಗುಲು ಅರ್ಧ ಕಿಲೋ ಮಲ್ಪು ಜರಡ ಪದಂಗಿ ಒಂತ ಪಾಡುವರಡ ಕೆಲವರು ಒಂಜಿ 1/4 ಕಿಲೋ ಪಾಡುವೆರು ಕೆಲವರು ಒಂಜಿ ಲೋಟ ಪೂರ ಪಾಡುವೆರು ಅದಕ್ಕೆ ಈ ಟೊಮೆಟೊ ಒಂಜಿ ಇಜಿಡ ಎಲ್ಲಿ ಅಂದಾಂಡ ರಡ್ಡು ಪಾಡಿ ನೀರುಳ್ಳಿ ಒಂಜಿ ಯಾವು ಮಲ್ಲಾಂಡ ಒಂಜಿ ನೀರುಳ್ಳಿ ಪಾಂಡ ಯಾವು ನೆಕ್ ನೀರುಳ್ಳಿ ಒಂಚೂರು ಜಾಸ್ತಿ ಪದಂಗಿಗೆ ಇತ್ತು ನಮ್ಮ ಪದಂಗಿನ ಬೇಯರೆ ಪಾಡ್ರೆ ಇಜ್ಜಿ ಸುರು ಟೊಮೆಟೊಲ್ನ ನೀರುಳ್ಳಿನ ಬೇಯರೆ ಪಾಡು ಪದಂಗಿ ರಪ್ಪ ಬೇಯ್ಕೊಂಡು ಬೊಕ್ಕ ಅವೇನು ಜಾಸ್ತಿ ಬೇಯ್ಪವರೆಲ್ಲ ಬಲ್ಲಿ ಇತ್ತ ಉನೇನು ಉಪ್ಪು ಉನೇನು ಈ ಪ್ಲೇಟ್ದ ಪೂರ ಪಾಡೋಣ ಇಲ್ಲಿ ಮೂಲ ನೀರ್ನ ಸರಿ ಕೊದ್ದಿಯೊಂದುಂಡು ಆಕಿ ಟೊಮೆಟೊನು ನೀರುಳ್ಳಿನ ಪೂರ ಪಾಡೋಣ ನಾನು ಟೊಮೆಟೊ ನೀರುಳ್ಳಿ ಪಾಡಿಯೆ ಅಂಚನೆ ಉಪ್ಪುಲ ಒಂದುತ್ತ ಸರಿ ಬೇಯೋಡಂತೆ ಒಂದು ಬೇಯ್ತಾಯಿ ಬೊಕ್ಕ ನಮ್ಮ ಪದಂಗಿ ಪಾಡೋಂಗ ಒಂದು ಟೊಮೆಟೊಲ ನೀರುಳ್ಳಿಲ ಈತ್ ಬೇಯೋಡು ಸರಿ ಒಂದು ಬೇಯೋಡು ತುಲೆ ಇಂಚ ಬೇಯೋಡು ಅದಾಗ ಟೇಸ್ಟ್ ಹಾಕೊಂಡು ಕಜಿಪು ಬೊಕ್ಕ ಒಂದು ದಾಲ ಮಸ್ತ್ ಬೇಯರ ಇಜ್ಜಿ ಪದಂಗಿ ಈತ್ ಬೇಯರ ಇಜ್ಜಿ ನಮ್ಮ ಪದಂಗಿನ ಪಾಡ್ದು ಒಂಜಿ ಕೊದಿ ಬರ್ರೆಜ್ಜಿ ಪನ್ ಮಲ್ಕೊಂಡು ಬೊಕ್ಕ ನಂಗೆ ಅವಳು ಮಸಾಲ ಪೂರ ಆವನಾಗ ಕಡೆದು ಪೂರ ಆವನಾಗ ಕರೆಕ್ಟ್ ಹಾಕೊಂಡು ಮೂಲು ಬೆಚ್ಚಗೆ ಅವು ಬೀಪೋಡು ಮತ್ತು ಒಂಜಿ ಕೊದಿ ಬತ್ತಿ ಪೆಟ್ಟಿಗೆ ನಾನು ಬಂದೇ ಮಲ್ಪೊಂಡು ತೂಲಿ ನಿಗಲೆತ್ತ ತೋಜವೇನು ಇದು ಪಾಡಿ ಪೆಟ್ಟಿಗೆ ಒಂಚೂರು ಚಪ್ಪೆ ಹಾಕೊಂಡವು ಒಂಜಿ ಕೊದಿ ಬರ ತುಳಿ ಒಂದು ಕೊದಿ ಬರ ಸ್ಟಾರ್ಟ್ ಆಂಡ್ ಈಗ ಯಾವು ನಾನು ಗ್ಯಾಸ್ ಬಂದೇ ಮಲ್ಪೊಂಡು ಬೇಪಂಡ ಒಂದು ಬೆಚ್ಚೋಗೆ ನಾನು ಇಡೇಗೆ ಬೇಯ್ಪುಂಡು ಬೊಕ್ಕ ಪದಂಗಿನ ಜಾಸ್ತಿ ಬೇಯ್ಪವರೆಲ್ಲ ಬಲ್ಲಿ ಆಯ್ತಾ ವಿಟಮಿನ್ ಪೂರ ಪೋಪುಂಡು ಈತ ಯಾವು ನಮಗೆ ಕೊಂಚ ಮಸಾಲ ರೆಡಿ ಮಲ್ಪುಗ ಯಾನ್ ಮಲ್ಲ ಒಂಜಿ ಇಡೀ ತಾರ ಇದೆ ತೊಂದೆ ಪೂರ ಮಾಡಿದೆ ಚೂರ್ಲ ಒರ್ದಜಿ ಬೊಕ್ಕ ಇರುವ ಘಾಟಿ ಮುಂಚಿಗೆ ತೊಂದೆ ನೆಕ್ ಖಾರದ ಮುಂಚಿ ಕೊಡ್ಚಿ ಘಾಟಿ ಮುಂಚಿ ಮಾತ್ರ ಗೆತ್ತೊಂಡ ರೆಡಿ ಯಾವು ಖಾರ ಅಂಡವು ಹತ್ತು ಎಡ್ಡೆ ಹಾಪುಚಿ ಐಕ್ ಬೊಕ್ಕ ಕೆಲವರಿಗೆ ಏನು ಬೇರೆ ಘಾಟಿ ಮುಂಚಿ ಪಂಡ ಬ್ಯಾಡಗಿ ಮುಂಚೆ ಅಂದ್
ಬೇಡಗಿ ಮುಂಚಿ ಪಂಡಲ ಘಾಟಿ ಮುಂಚಿ ಪಂಡ ಬೇಡಗಿ ಮುಂಚಿ ಅವು ಸೇಮ್ ದಾಲ ಬೇತೆತ್ತು ಅಂಚಾಗಿರುವ ಘಾಟಿ ಮುಂಚಿಗೆ ತೊಂದೆ ಬೊಕ 5 ಸ್ಪೂನು ಕೊತ್ತಂಬರಿ 2 ಸ್ಪೂನು ಜೀರಿಗೆ ಒಂಚೂರು ಮೆತ್ತೆ ಚೂರು ಪಾಡ್ಲಿ ಅವು ಪರಿಮಳ ಅಂಡ ಎಡ್ಡೆ ಹಾಕೊಂಡು ಐ ಕಸ್ರ ಚೂರಿ ಅವು ಮಸ್ತ್ ಕುಡ್ಚಿ ಮೆತ್ತೆ ಬೊಕ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮಂಜೊಲ್ದ ಪೊಡಿ ಬೊಕ ಗರಂ ಮಸಾಲೆಗೆ ತೊಂದೆ ಗರಂ ಮಸಾಲೆಯನ್ನು 1.5 ಸ್ಪೂನ್ ದಾತ್ಗೆ ತೊಂದೆ ನಿಗುಲ್ಲ ಈತ ಕಮ್ಮಿ ಮಲ್ಪುನಾಂಡ ಯಾನತ್ತ ಬೇಲೆದ ಗುಲುಲ್ಲೇರು ಪಂದು ಒಂಜಿ 15 ಅಂತ ಮಲ್ತೊಂದಿರ್ಲೆ ಕಜಿಪ್ಪು ನಿಗುಲುತ್ತೆ ಒಂತೆ ಮಲ್ಪುನಾಂಡ ಅರ್ಧ ಸ್ಪೂನ್ ಪಾಡಂಡನಿ ಅವು ಚೂರು ಪಾಡೋಡು ಗರಂ ಮಸಾಲೆ ದೇಪಂಡ ನಮ್ಮ ಐಕ್ ಪಾಡ್ದಂದೆ ಗೊತ್ತಾರವೆ ಅಲ್ಲಿ ಗರಂ ಮಸಾಲೆದ ಈತ ಎಂಕ್ ಮುಂದು ಅರೆಪು ಮಸ್ತ್ ಹಾಕೊಂಡು ಐಕಸ್ರದೇನು 1.5 ಸ್ಪೂನ್ಗೆ ತೊಂದೆ ಗರಂ ಮಸಾಲೆ ಪಾಂಡಂತೂ ಮಸ್ತ್ ಟೇಸ್ಟ್ ಹಾಕೊಂಡು ಮಿಕ್ಸಿ ಜಾರಿಗೆ ಪಾಡ್ದು ಒಂತೆ ಪೊಡಿ ಮಲ್ತೊಂದು ಬೊಕ್ಕ ಗ್ರೈಂಡರ್ಗೆ ಪಾಡ್ದು ಸರಿ ಸಣ್ಣ ಮಲ್ಪೋಡು ಬೊಕ್ಕ ಏಪಲ ಕಜಿಪ್ಪುಗು ಮಸ್ತ್ ಮಸ್ತ್ ಸಾಮಾನು ಪಾಂಡ ರುಚಿ ಹಾಪುಣು ಎನ್ರೆ ಬಲ್ಲಿ ಐಕೊಂಜಿ ಲೆಕ್ಕ ಉಂಡು ಈತೇಂದು ಮಸ್ತ್ ಪಾಡಿ ಪೆಟ್ಟಿಗೆ ಬೊಕ್ಕವು ಕಜಿಪ್ಪು ಸಾಮಾನು ಮೂರೇ ಬರ್ಕೊಂಡು ಈ ಕೊತ್ತಂಬರಿ ಪೂರ ಪಾಡೊಂಡೆ ಅಂಜನೆ ಜೀರಿಗೆ ಬೊಕ್ಕ ಮೆತ್ತೆ ಯಾನತ್ತೆ ಒಂಜಿ ವಸ್ತುತ್ತೆ ಪಾಡ್ನ ನೀನೇ ಪೋಣಿತ್ತೆ ಬೆಳ್ಳುಳ್ಳಿ ಪಾಡ್ರೆ ನುದೆಕ್ಕು ಅಂಚ ಮಂಜೊಲ್ಲ ಪಾಡೋಂಗ ಬೊಕ್ಕ ಈ ಗರಂ ಮಸಾಲೆ ಎಲ್ಲ 1.5 ಸ್ಪೂನ್ ದೀತಿನ ಅವೆಲ್ಲ ಪಾಡೋಣ ಅಂಚಾಗುಲತ್ತೆ ಚಾಪರ್ರೆ ಬರ್ಪೇರು ಇಡ್ಲಿಗೆ ಉನೇನೆ ಮಲ್ಪೋನು ಬೊಕ್ಕ ಅಂಚನೆ ಮಧ್ಯಾಹ್ನ ಒಣಸಗ್ಲ ಉನೇನೆ ಒಂಚೂರು ಗಸಿ ತಕ್ಕ ಪಾಂಡ ಟೊಮೆಟೊ ಸಾರು ಮಲ್ತದೊಂಜಿ ಕುಕ್ಕು ಬೀಪಾದಿನ ಕುಕ್ಕುದ ಚಟ್ನಿ ಮಲ್ಪೋಡು ಎನ್ನೊಂದೆ ಅಂಚನೆ ಬೆಳ್ಳುಳ್ಳಿ ಪಂಡ್ರೆ ಕಡ್ ನೀನೇ ಪೋತುಂಡು ಯಾನೊಂಜಿ ಆಜಿಯ ಸಲ್ ಬೆಳ್ಳುಳ್ಳಿ ಪಾಡೊಂಡೆ ಉನೇನೊಂಚೂರು ಮಿಕ್ಸಿಡ್ ಪೊಡಿ ಮಂತದು ಬೊಕ್ಕ ಗ್ರೈಂಡರ್ಗೆ ಪಾಡ್ಗ ನಿಗಲೆಗೆ ಯಾನ್ ಪನ್ಯ ಅರ್ಥ ಆಜಿಡ ಎಂಕ್ ಕಮೆಂಟ್ಸ್ ಇಡು ಕೇನ್ಲೆ ನಿಗುಲು ಯಾನು ಕರೆಕ್ಟ್ ಪನ್ಪೆ ನಿಗಲೆ ಕೊಂಚ ಒಳ್ಳೆ ಅರ್ಥ ಆಜಿಡ ಹೊರತಾಂಡು ಎಕಡೆ ಪೂರ ಸಾಮಾನು ಪೂರ ಎಕಡ್ದೇಕೆ ಪಾಡಿಯ ಇತ್ತ ಖಾಲಿ ಮುಂಚಿಲ ತಾರ ಇಲ್ಲ ಉನೆಲ್ಲ ಒಂತೆ ಪೊಡಿ ಮಲ್ತದ್ಯಾನು ಬೊಕ್ಕ ಗ್ರೈಂಡರ್ಗೆ ಪಾಡ್ನು ದೇ ಪಂಡ ಇತ್ತ ಲೇಟ್ ಆಂಡ ಅವು ಚಾಪರ್ರೆ ಬರ್ಪೇರಂದು ಒಂತೆ ಅಮಸರೋಡು ಮಲ್ತೊಂದಿಲ್ಲ ಇತ್ತ ಉನೆಲ್ಲ ಪೊಡಿ ಮಲ್ತದು ಪಾಡ್ಗ ನಮ್ಮ ಕಡೆಗೆ ಬಾಯಿ ಮುಚ್ಚಿ ದೀದಿಲ್ಲ ತುಲೆ ಏತ್ಲಾಕ್ ಬೇಯ್ದ ನಾನು ಮಸ್ತ್ ಬೇಯ್ಪಿನ ಬುಡ್ಚಿಂದು ನೆಕ್ಕಿತ್ತ ಅರೆಪು ಕಡೆ ದೀತಿನ ಪಾಡೋದು ಏತ್ ನೀರು ಬೋಡೊಂದು ತೂದು ಪಾಡೊಂಡಾಡು ಒಂದು ಇಡ್ಲಿಗೊಂತೆ ಜಾಸ್ತಿ ಬೋರ್ಡ್ ಹಾಕೊಂಡ್ರೆ ರಸ ಐಕ್ಯಾನೊಂಚೂರು ನೀರೇ ಮಲ್ತೊನ್ನೆ ನಿಗಲೆ ಗಸಿ ಬೋಡೊಂದಾಂಡ ಒಂಚೂರು ದಪ್ಪ ದೀವಡು ಒಂತ ದಪ್ಪ ಉಂಡ ಐಕ್ಯಾನೊಂಚೂರು ಕೂಡಲ ಒಂತ ನೀರು ಮೈತೊಂದು ಬೊಕ್ಕ ನಮ್ಮ ಐಕ ನೀರುಳ್ಳಿ ಪೂರ ಪಾಡ್ದ ಅವನನ್ನ ಕೊದ್ದಿದ ರೆಜ್ಜು ಕೂಡ ದಪ್ಪನೇ ಹಾಪುಂಡು ನಮ್ಮ ಉಪ್ಪು ಏಪಲ ಮಸ್ತ್ ಪಾಡೊಂಡ್ರೆ ಬಲ್ಲಿ ಕಮ್ಮಿ ಆಂಡಲ ಮಲ್ಲೆಜ್ಜಿ ಕಜಿಪ್ಪುಗು ಈ ಅರೆಪು ಪಾಡ್ದ ಅದು ಹೊರ ತಿರ್ಗದು ಉಪ್ಪು ತೂಡು ಉಪ್ಪು ಕಮ್ಮಿಂದಾಂಡ ಒಂಚೂರು ಪಾಡೊಂಡ ಸುರುವೆ ನಮ್ಮ ಉಪ್ಪು ಜಾಸ್ತಿ ಪಾಡೊಂಡಾಡ ಜಾಸ್ತಿ ಅಂಡ ಉಪ್ಪು ದಾಲ ಮಲ್ಪಲಕ್ಕಜ್ಜಿ ಕಮ್ಮಿ ಅಂಡ ಉಪ್ಪು ಒಂಚೂರು ಪಾಡನೊಲಿ ಯಾನ್ ಏಪಲ ಅಂಚನೆ ಒಂಚೂರು ಉಪ್ಪು ಕಮ್ಮಿ ಪಾಡ್ನು ಈತನಕ್ಕೆ ಉಪ್ಪು ಒಂಚೂರು ಕಮ್ಮಿ ಉಂಡು ಕೊಂಚೂರು ಉಪ್ಪು ಪಾಡೊಂಡೇನು ನನ್ನ ಒಂದು ಸರಿ ಕೊದಿ ಬರಡು ಅಂತಲೇ ಸರಿ ಕೊದ್ದಿಡು ಈತೆಯವು ಜಾಸ್ತಿ ಕೊದ್ದೆವನ್ ಬಿಡ್ಚಿ ಅರೆಪು ಪಾಡ್ದಲ ಅದಾಗ ಪದೆಂಗಿ ಮಸ್ತ್ ಬೀಪೋಡು ತುಲೆ ಇಂಚಿಗೆ ಇಡೀ ಉಪ್ಪೋಡು ಪದೆಂಗಿ ಬೊಕ್ಕ ಪದೆಂಗಿಲ ಅಂಚನೆ ನಾನು ಕಡೆ ಇಂಚ ಬಂತ ಅಂಚನೆ ಬೀಪಾದದೆ ತೊನಿ ಇದನ್ನ ಕೊಂಚ ಬೆಳ್ಳುಳ್ಳಿದ ಒಗ್ಗರಣೆ ಕೊರಡು ನೆಕ್ ಬೆಳ್ಳುಳ್ಳಿದ ಒಗ್ಗರಣೆನೇ ಎಡ್ಡೆ ಹಾಕೊಂಡು ಒಗ್ಗರಣೆ ಗೊಂಜಿ 5 ಸ್ಪೂನ್ ದಾತಿಯಾನು ತಾರದೆಣ್ಣೆ ಪಾಡುಂಡೆ ಬೊಕ್ಕ ಯಾನು ಎಕ್ಕಡು ನಿಗಲೆ ಪಂಡ್ರೆ ನೀವೇ ಪೋಂಡು ಸಾಮಾನು ಪೂರ ಪೊತ್ತೊಂದೆ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಮೆತ್ತೇನು ಪೂರ ಪೊತ್ತುದೇ ತೊಂದೆ ನನ್ನ ಪೊದ್ದು ಜನ ಅಂದೇನು ನೋಡ್ಚಿ ಅಂಕ ಅವು ಎಕ್ಕಡೆ ಪಂಡ್ರೆ ಅಂಕ ನೀನೇ ಪೋಂಡು ಎಣ್ಣೆ ಕಾಯಿಟ್ಟು ಅಯ್ಯ ಕೊಂಚ 2 ಸ್ಪೂನ್ ದಾತು ಸಾಸಿವೆ
ಸಾಸಿಮಿ ಸರಿ ಚಟಪಟ ಪನಿ ಪೆಟ್ಟಿಗೆ ಒಂಜಿ ಆಜೇಳಿ ಸಲಿಯಾನು ಬೆಳ್ಳುಳ್ಳಿ ಗುದ್ದುದು ತೊಂದೆ ಅದೆಲ್ಲ ಮಾಡೋದು ತಲೆ ಒಗ್ಗರಣೆ ಈತ ಕಾಯಿಡು ನೆಕ್ಕ ಪಾಣ್ಣು ಪಾಯಿಂಚು ಆಡು ಪದಿಂಗಿ ಗಸಿ ರೆಡಿ ನಿಗುಲು ತೆಂಗ ಮಸ್ತ್ ಜನ ಎಡ್ಡೆ ಸಪೋರ್ಟ್ ಮಲ್ತೊಂದುಲ್ಲಾರೆ ಇಂಚನೆ ನನಾತ್ ನಿಗುಲು ಸಪೋರ್ಟ್ ಮಲ್ಪೊಡೆ ಎಂಕ ನಿಗಲ್ಲ ಸಪೋರ್ಟ್ ಎಂಕ ಅಗತ್ಯವಾದ್ಲ ಬೋಡು ಅಂಚನೆ ಸುಮಾರು ಜನ ರಿಕ್ವೆಸ್ಟ್ ಮಲ್ತದ ಕೆಲವು ರೆಸಿಪಿ ಕೇಂದರೆ ಅವೇನೊಂಚೂರು ಲೇಟ್ ಆಂಡಲ ಯಾನು ಖಂಡಿತವಾದ್ಲ ಮಲ್ಪೊಯ್ ಒಂಚೂರು ಲೇಟ್ ಆವು ಇತ್ತನ್ನಾಗ ಯಾನೊಂಚೂರು ಬ್ಯುಸಿ ಉಲ್ಲೆ ಅಂಚ ನಿಗುಲು ಏನಲ್ಲ ನಿಗಲ ಅರ್ಥ ಜಿಡೆಂಡ ಕಮೆಂಟ್ಸ್ ಇಡ್ಕೇನಿ ಯಾನು ಖಂಡಿತವಾದ್ಲ ಪನ್ಪೆ ಉಂದುಲೊಂಜಿ ರಿಕ್ವೆಸ್ಟ್ ಬೈದಿನೇಕೆ ಯಾನು ಈ ಪದಂಗಿ ಗಸಿ ಮಲ್ತೊಂದುಲ್ಲೆ ಅಂಚನೆ ನಾನು ಆಯ್ನಾತಿಯಾನು ರಿಕ್ವೆಸ್ಟ್ ಬೈದಿನೇ ರೆಸಿಪಿಲೇನು ಮಲ್ಪುಗಂದುಲ್ಲೆ ತುಲಿ ನಮನ ಪದಂಗಿ ಗಸಿ ರೆಡಿ ಆತನು ನಿಗುಲ್ ಮಾತೆಲ್ಲ ಟ್ರೈ ಮಲ್ಪೊಡು ಸಾಧ್ಯ ಅಂಡ ಎಂಚಾತನಂದು ಇಂಕ ಕಮೆಂಟ್ಸ್ ಇಡು ಒಂಜಿ ತಿರಿಪ್ಪ ಎರಡು ಎಡ್ಡೈತನು ಅಂಚನೆ ನೀಗಳ್ಡ ರಿಕ್ವೆಸ್ಟ್ ಮಲ್ತದಕ್ಕೆ ಏನೊಂದುಲ್ಲೆ ಎನ್ನ ರೆಸಿಪಿ ಪೂರ ಇಷ್ಟ ಅಂಡ ನಿಗುಲೊಂಜಿ ಲೈಕ್ ಕ್ಲಿಕ್ ಮಲ್ಪೊಡು ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪೊಡು ಬೊಕ ಏರು ಸಬ್ಸ್ಕ್ರೈಬ್ ಆತು ಜರು ಅಗುಲ್ ಮಾತ ಸಬ್ಸ್ಕ್ರೈಬ್ ಆವಡು ಕೂಡ ಅಂಚನೆ ಮಾತೆರೆಗೆ ಶೇರ್ ಮಲ್ಪೊಡು ಯಾನ್ ಈ ವಿಡಿಯೋ ಮುಗಿತೊಂದುಲ್ಲೆ ಎಡ್ಡೆ ರೆಸಿಪಿ ತೊಟ್ಟುಗು ನಿಗಲೇ ತಿಕ್ಪೊಯೆ ನಮಸ್ಕಾರ.